ನಮಸ್ತೆ ಮಾತೆರಿಗ್ಲ, ಎಸ್ ಜೆ ಫ್ಯಾಮಿಲಿ ವ್ಲಾಗ್ ಮಾತೆರಿಗ್ಲ ಸ್ವಾಗತ. ತುಲಿ ನಿತ್ಯಾನ್ ಪಿದರ್ದು ಮಾಮನಡೆ ಪೋಡೊಂದು, ಮಾಮನಲ್ಪ ಇನಿ ಅಗೆಲುಂಡು. ಅಂಚ ಇಲ್ಲಡೆ ಅಮ್ಮನಡೆ ಪೋದು ಮಾಮನಡೆ ಪೋಪುನಿ ಪಂಡ ಅಮ್ಮನ ನಮ್ಮ ಇಲ್ಲದ ಕೈತಲೆ ಮಾಮನಕ್ಲ ಇಲ್ಲು. ಅಂಚ ಬೊಕ್ಕ ಯಾನ್ಲ ಬಾಲೆಲ ಮಾತ್ರ ಪೋಪುನಿ. ಎನ್ನ ಹಸ್ಬೆಂಡ್ಲ ಎನ್ನ ಮಗೆಲ್ಲ ಬರ್ಪುಜೆರ್. ದಾನೆ ಪಂಡ ಅಕ್ಲೆಗ್ ಮುಲ್ಪ ನಮ್ಮ ಕೈತಲೆ ಕೊರಗಜ್ಜನ ಒಂಜಿ ಕೋಲ ಉಂಡು, ಅಡೆಗ್ ಪೋಡುಂದು. ಬೊಕ್ಕ ಎಲ್ಲ ಕಾಂಡೆ ನಮಗಕ್ ಸ್ಕೂಲ್ಗ್ ಪೋಯೆರ್ಲ ಬಂಗ ಆಪುಂಡು ಪಂಡದು ಅಂಚ ಅಕುಲು ಬರ್ಪುಜೆರ್. ಎಂಕುಲು ರಡ್ಡೇ ಜನ ಪೋಪುನಿ. ಇತ್ತೆ ರಿಕ್ಷಾ ಪನೊಡು, ಅಂಚ ರಿಕ್ಷಾಡ್ ಪೋಪುನಿ. ಬೊಕ್ಕ ದಾದ ಪಂಡ ಅಮ್ಮನಡೆ ಪೋಡಾನ, ಬೊಕ್ಕ ಅಡೆ ಪೋದು ತಿಕ್ವೆ. ತುಲೆ ಎಂಕ್ಲ ಬಂಗಾರಿ ತುಲೆ. ಅರೆನ ರಡ್ಡು ಜುಟ್ಟು ಕಟ್ಟದ ಆರ್ನ ಪೊಪ್ಪ ಬುಡ್ನಿ. ತುಲೆ ನೇ ಇಡದಲೆ ಇಡದಲೆ. ಅವಳು ಪೊಪ್ಪೊಲ್ಲೇರು ಅಡೆಗೆ ತೂಪುನಿ. ನೇ ನೇ, ಹಾಯ್ ಪಲ್ಲೆ, ಹಾಯ್ ಹಾಯ್ ಪಲ್ಲೆ. ರಿಕ್ಷಾ ಬತ್ತನ, ಹಾಯ್ ಪಲ್ಲೆ. ನೇ ಬಂಗಾರ, ಹಾಯ್ ಪಲ್ಲೆ, ಹಾಯ್ ಬಾಬಾ. ತುಲೆ ಅಮ್ಮನಡೆ ಬರ್ತೇನೆ, ಅಮ್ಮನ ಚಾವು ಒಂದುಂಡು ತುಲೆ. ಆಂಟಿ ಎನ್ನ ತುಲೆ, ಅಮ್ಮ ತುಲೆ ತುಲೆ ನಮ್ಮ. ಹಾಯ್ ಪಲ್ಲೆಮ್ಮ. ಇಂದು ಮೆಗ್ದಿನ ಮಗಲು. ಇಂದೆ ಮೂಲೊಂಜಿ ಕಿಂಡಿ ಉಂಡು. ಇಂದೆ ಬಂಗಾರ ಅಂಕಲ್ನ. ಓಲ ಅವಳು ತುಲೆಗೆ ಅಲೆ ಎನ್ನ ಮಗಲು. ಇಂದೆ ಇಂದೆ ಇಂದೆ, ಬಬ್ಲ ಬಬ್ಲ ಬಬ್ಲ. ಮಾಮನಿಲ್ಲಡೆ ಬರ್ತಾ ತುಲೆ. ಮಂಚ ಪೂರ ಶೋಕ್ ಸಿಂಗರಿಸದಿರು. ನಿನ್ನ ಮೆಗದಿ. ಹಾಯ್. ಮೇರು ಪತೊಂದೇರು ಒಂಜಿ. ಇಂದು ಮಾಮಿನ ಮೆಗದಿ. ನಿನ್ನ ಮಾಮಿ, ಮಾಮನ ಬಿಡಿದಿ, ಎನ್ನ ಮಾಮನ. ಸ್ವಾತಿ ನಿ ಮರ್ಮಲ್ ಮಾಮುನ ಎನ್ನ. ಮಾಮನ ಮರ್ಮೆ. ಹಾಯ್. ನೇ ಮಾಮನಕ್ಲು ಉಲ್ಲೇರು ಮೂಲು ಪೂರ. ತುಲೇನ ಚಿಕ್ಕಮ್ಮಂದು. ನೇ ಅಮ್ಮನ ತಂಗಿದು. ಆಯ್ ಪಲ್ಲೆ. ಹಾಯ್. ಬೇರೆ ದೊಡ್ಡಮ್ಮ, ಎನ್ನ ದೊಡ್ಡಮ್ಮ. ತುಲೆ ಅಮ್ಮನ ಅಕ್ಕ. ಹಾಯ್ ಪಲ್ಲೆ ದೊಡ್ಡಮ್ಮ. ಮಾಮನ ಮಗಲಿ ಎನ್ನ ಮಾತ. ಹಾಯ್. ಅವು ಎಲ್ಲಿ ಎಲ್ಲಿಯ ಮಾಮನ ಮಗಲು ಹಿಮೆ ಇದ್ದ. ಅವು ಮಾಮಿನ ಮೆಗ್ದಿನ ಮಗಲ್. ತುಲೆ ಹಾಯ್ ಬಲ್ಲಿದೆ ಹಿಡೇಗ್. ಹಾಯ್. ನಮ್ಮ ಮಾಮಿ ಸರ್ಬತ್ ಬತ್ತೊಂದು ಬರ್ತೀನಿ ತುಲೆ ಎಂಕ್ಲೆಗ್ ಮಂತದು ಹರವುಲೇ ಉಂತುದೇರು ಬ್ಲಾಗ್ ಬರ್ಪುಡುಂದು ತುಲೆ. ಮೆಗ್ದಿ ಪಲಿ ಮೆಗ್ದಿ ಇಂದು ಪಂಡದು ಪೂರೇರ್ನಲ ಮೀಟಿಂಗ್ ಒಂದುಂಡು ತುಲೆ. ಅವ ಅಮ್ಮನ ಮೆಗ್ಗಿ ಅಲ್ಲ, ರಡ್ಡ್ ಜನ ಮೀಟಿಂಗ್ ಕುಲ್ದು ನಕ್ಲೆ ತುಲೆ. ಮೂಲು ದೇವರ ಬಳಸದು ಪುರಾಂಡ್ ತುಲೆ. ತುಲೆ ವನಸು ಮತ್ತೊಂದು ಉರ್ದ ಕೋರಿಗೆ ಒಂಜಿ ಒಂಜಿ ಪೇಂಟೆದಾಗೆ. ಅನಸ ಒಂದು ಮಾತು. ಅಲ್ಪಲ ಕುಲ್ದೇರು ಅನಸು ತುಲೆ. ತುಲೆ ಯಾಲ್ನ ವನಸ್ಸು ಕುಲ್ಲಿನಿ. ಇದೆಂದು ಅಗೆಲ್ದ ಪ್ರಸಾದ, ಬೊಕ್ಕಕ್ಕೆ ಬೀಜ ಪಲ್ಯ, ಬೊಕ್ಕ ಉಂದು ಸುಕ್ಕ ಕೋರಿದ ಸಾಂಬಾರ್, ಬೊಕ್ಕ ಒಂದು ರೊಟ್ಟಿ. ಮುಲ್ಪ ರೊಟ್ಟಿ ಮಾತ ಬಳಸೇರುಂಡು. ಅಂಚ ಯಾನ್ ಎನ್ನ ಎಲ್ಲೆ ಮಾಮನೆಲ್ಲ ಒಂಜೇ ಜಾಲ್ಡ್ ರಡ್ಡ್ ಇಲ್ಲಲ ಮಲ್ಲ ಮಾಮನಲ ಇಲ್ಲೆ ಮಾಮನಲ ಅಂಚ ಇಡೆ ಬತ್ತೀನಿ ಫ್ಯಾನ್ದ ಗಾಲಿ ಗಡಿ ಪುರ್ಗಾಂದ್ ಅಂಚ ನಾನು ಒನಸ್ ಮಲ್ಪುನಿ ಮಾತೆರ್ಲ ಪಿದಡೀರಿ ಎನ್ನ ಚಿಕ್ಕಮ್ಮಲ ಪಿದಡೀರಿ. ಬಾಯ್ ಬಾಯ್. ಅದ ಪಂಡ ಕೋಡೆ ದ ಬ್ಲಾಗ್ ಗಿನಿ ಕಂಟಿನ್ಯೂ ಮಂತೊಂದುಲ್ಲೆ. ಅದ ಪಂಡ ಕೋಡೆ ಮಾಮನಲ್ಪ ಗೇಲಾದ್ ಬತ್ತದು ಬನ್ನಗನೆ ಲೇಟ್ ಆತಂಡು. ಬೊಕ್ಕ ಬತ್ತದು ಬಾಲೆಲ್ಲ ಜೆತ್ತಿ ಇತ್ತಲ್ಲ ಅಂಚ ಬೊಕ್ಕ ಆ ಬಾಲೆಲ್ಲ ಜೆಪ್ಪೈನಿ ಜೆತ್ತೀನಿ ಅಂಚ. ಇನಿ ಇತ್ತೆ ನನ ಎನ್ನ ಇಲ್ಲಡೆ ಪೋಡು. ದಾನೆ ಪಂಡ ಒಂತೆ ಪೊರ್ತು ಆಂಡ್, ಪತ್ತೊಂಜರ ಒಂದು ಬತ್ತುಂಡು. ಮೂಲು ಅಮ್ಮ ಪನೊಂದುಲ್ಲೆರ್ ಮಧ್ಯಾಹ್ನ ಒನಸಾದ್ ಪೋಂದು ಮೆಗ್ದಿಲ ಅಂಚೆನೆ. ಅಂಚ ನಾನೈತೆ ಮಧ್ಯಾಹ್ನ ಒನಸಾದ್ ಪಿದರ್ಡು. ಬೊಕ್ಕ ಮೆಗ್ದಿ ಪನೊಂದುಲ್ಲಲ್ ಎಂಕ್ ಒಂಜಿ ಓಮದ ಸಾರ್ ಮಂತ್ ಕೊರಕ್ಕ ಅಂದ್. ಪಂಡ ಬಾಲೆಗ್ಲ ಶೀತ ಆತುಂಡು ಒಂಚೂರು ಅಂಚ. ಈ ಶೀತ ಜೋಕ್ಲೆಗ್ ಆನಗ ಓಮದ ಸಾರ್ ಮಂತುದು ನಮ್ಮ ಪರ್ಂಡ ಬೊಕ ಪೇರ್ ಕೊರ್ನ ಜೋಕ್ಲೆಗ್ ಒಂಚೂರು ಶೀತ ಕಮ್ಮಿ ಆಪುಂಡು. ಬೊಕ ರಡ್ಡನೇದಾದ್ ಉಂದು ಪೆದ್ದೊಲ್ದೆಲ್ಲೆಗ್ಲ ಅಂಚೆನೆ ಒಂಜಿ ಒಂತೆ ಒಂಜಿ ಎಣ್ಣೆ ಪೂರ ಮಂತುದು ಪರ್ಂಡ ಪೇರ್ಲ ಎಡ್ಡೆ ಬರ್ ಜೋಕ್ಲೆಗ್. ಬೊಕ್ಕ ನಮ್ಮ ನೆತ್ತೆರ್ದ ನೆಕ್ಲ ಎಡ್ಡೆ, ಓಮದ ಸಾರ್ ಬಾರಿ ಎಡ್ಡೆ. ಅಂಚ ಇತ್ತೆ ಒಂಜಿ ಮಂತ್ ಕೊರಕ್ಕ ಅಂದ್ ಪನೊಂದುಲ್ಲಲ್. ಯಾನ್ ಆ ರೆಸಿಪಿ ನೆಟ್ಟೆ ಪಾಡುವೆ, ಇಂದುವೆ ಬ್ಲಾಗ್ ಪಾಡುವೆ. ಅಂಚ ಇತ್ತೆ ಓಮದ ಸಾರ್ ಮನ್ಪುಗ ಅಂದ್. ತುಲೆ ಯಾನ್ ಇತ್ತೆ ಓಮದ ಸಾರ್ಗ್ ಪೂರ ಇಂಗ್ರೀಡಿಯೆಂಟ್ಸ್ ದೀತೆ. ನೆಟ್ ಏತ್ ಏತ್ ದೀತೆ ಪಂಡದ್ ನಿಕ್ಲೆ ಪನ್ಪೆ. ಇಂದೆಂದು ಈ ಸ್ಪೂನ್ ಉಡಿಯಾನ್ ಇಂದೆ ರಡ್ಡರೆ ಸ್ಪೂನ್ ದಾತ್ ಓಮ ಪಾಡ್ದೆ ತುಲೆ. ಬೊಕ್ಕ ಅಂದೆಂದು ಒಂಜಿ ಒಂಜಿ ಸ್ಪೂನ್ ದಾತ್ ಜೀರಿಗೆ. ಬೊಕ್ಕ ಒಂಜಿ 2 ಸ್ಪೂನ್ ದಾತ್ ಕೊತ್ತಂಬರಿ ತುಲೆ. ಬೊಕ್ಕ ಒಂಜಿ ಒಂಚೂರು ಕಾಲು ಸ್ಪೂನ್ ದಾತ್ ಉಂದು ಸಾಸಿವೆ. ಬೊಕ್ಕ ನೆಟ್ ಒಂಜಿ ಚೂರು ಕಾಲು ಸ್ಪೂನ್ ದಾತ್ ಮೆಂತೆ ಪಾಡ್ದೆ ತುಲೆ. ಬೊಕ್ಕ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಎಡೆ ಮುಂಚಿ. ಬೊಕ್ಕ ಒಂಜಿ 5 ಎಸಳು ಬೆಳ್ಳುಳ್ಳಿ. ಬೊಕ್ಕ ಅರ್ಧ ಗಡಿ ತಾರಾಯಿ ತುಲೆ. ಬೊಕ್ಕ ನೆಕ್ಸ್ಟ್ ಒಂಚೂರು ಗಿಡ್ಡೆ ಮೆಣಸು ಒಂಜಿ 4. ಬೊಕ್ಕ ಮುಂಚಿ ದಾಯ ಪಂಡ ಮುಂಚಿ ಒಂತೆ ಉಂಡು. ಮೂಲು ಅರ್ಧ ಗಡಿ ತಾರಾಯಿ ಪಾಡ್ದಿನಿ ಆತೆ ಯಾನ್. ಐಕ್ ತುಲೆ ಎಡೆ ಮುಂಚಿ ಪಾಡುವೈತೆ, ಅವು ಖಾರ ಆಪುಂಡು. ಈತ್ ಇಂಗ್ರೀಡಿಯೆಂಟ್ಸ್ ಓಮದ ಸಾರ್ಗ್ ಬೋಡು. ನನ್ನ ನೆಕ್ಸ್ಟ್ ನೇಕ್ ಕೊದಿಪಾನಗ ಒಂಜಿ ನೀರುಳ್ಳಿ ಪಾಡ್ರೆ ಅವು ಬೊಕ್ಕ ತೂಕ ನಮ್ಮ. ಇಂದೆ ಒಂಜಿ ಈತ್ ಪುಳಿ ಬೋಡು ತುಲೆ, ಈತ್ ಬೋಡು ಪುಳಿ. ಈತ್ ಪಾಡ್ದು ಕಡೆಕ ತುಲೇನ ಪೂರ ಪಾಡಿ ನೆಕ್ ಇಂಗ್ರೀಡಿಯೆಂಟ್ಸ್ ಕಡೆಯರೆಂದು. ದಾನೆ ಪಂಡ ಎಂಕಲ್ನ ಅಮ್ಮ ಮುಲ್ಪನ ಒಂದುಲ್ಲೆರ್ ಕಲ್ಲಡ್ ಕಡೆಂಡ ಎಡ್ಡೆ ಅಂದ್. ಇತ್ತೆ ಅರ್ಜೆಂಟ್ ಆವಡತೆ, ಐಕ್ ಮಿಕ್ಸಿಯೇ ಯೂಸ್ ಮನ್ಪೊಡತೆ. ಎಂಕಲ ಕಲ್ಲುಲ ಐತೆ ಮೂಲು ಕಡೆಪುಜೆರ್, ಕಡೆ ಒಂದೆ ಕಡೆ ಒಂದೆ ಅಂಚೆನೆ ದೀತಿನಲ್ಪ ಪಿದೈ. ಅಂಚ ಕಲ್ಲಡ್ ಕಡೆಂಡ ಎಡ್ಡೆ ಅಂದ್. ಅಂಚ ಯಾನ್ ಫಸ್ಟ್ ಡೆಲಿವರಿ ಆಯಿನಪಗ ಇತ್ತೆತ್ತು ಎನ್ನ ಮಗನ ಡೆಲಿವರಿ ಆಯಿನಪಗ ಎನ್ನ ಅಮ್ಮ ಇಂಕ್ ಕಲ್ಲಡೇ ಕಡೆದು ಒಮದ ಸಾರು ಪೂರ ಕೊಡೊಂತೀನಿ. ಅಂಚ ಇತ್ತೆ ರಪ್ಪಗ್ ಪಂಡದು ಮಿಕ್ಸಿಡೇ ಪಾಡೊಡತೆ. ಅಂಚ ನೆನ್ನೊಂಜಿ ನನ ಕಡೆಕ್ಕ ಅಂದ್. ತುಲೆ ಇತ್ತೆ ಕೊದಿಯರೆ ದೀಯಾನ. ನೆಕ್ ಒಂಜಿ ಕಂಡೆದಾತ್ ನೀರುಳ್ಳಿ ಪಾಡೊಡು ತುಲೆ. ಈತ್ ಒಂಜಿ ಕಂಡೆ ಉಂಡು ನೆಟ್ ನೀರುಳ್ಳಿ ಎನ್ನ ಪಾಡೊಡು. ಒಂದು ಸೋಕು ಬೇಯೋಡು ನೀರುಳ್ಳಿ, ಸಣ್ಣ ಮೂರೋಡು ನೀರುಳ್ಳಿ. ಬೊಕ್ಕ ನೆಕ್ ಒಂಚೂರು ಮಂಜಲ್ ಪಾಡ್ರೆ. ಬೊಕ್ಕ ನಮ್ಮ ಇಲ್ಲಲ್ ಪಜ್ಜಿ ಮಂಜಲ್ ಇತ್ತಿಂಡ ಎಡ್ಡೆ. ನಮ್ಮ ಇಲ್ಲಲ್ ಇಜ್ಜಿ ಪಜ್ಜಿ ಮಂಜಲ್. ಅಂಚ ನೆಕ್ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಮಂಜಲ್ ಪಾಡೊಡು ತುಲೆ. ತುಲೆ ಮಂಜಲ್ ತುಲೆ ಈತ್ ಬೋಡು ಎನ್ನ ಪಾಡ್ಗೈತೆ ತುಲೆ. ಉಂದು ಇತ್ತೆ ಶೋಕು ಕುದಿಯೋಡು ಲೆಕ್ಕ ಕೊದಿದಾಯಿ ಬೊಕ್ಕ ಉಪ್ಪು ಪಾಡೊಡು. ಇಜಿನ ನೀರುಳ್ಳಿ ಬೇಯ್ಪುಜಿ. ನೀರುಳ್ಳಿ ಬೇಯ್ ಬೇಯ್ ಬೇಯ್ಯಂದಿತ್ತಂಡ ಪರಿಯೆರೆ ಎಡ್ಡೆ ಆಪುಜಿ. ಬೊಕ್ಕ ನೆಕ್ ನಿಕ್ಲೆಗ್ ಉಂದು ಎಂಚಿನ ಪಂಡ ತುಲೆ ನಿಕ್ ತೆಳು ಈತ್ ತೆಳು ದೀತೆ ತುಲೆ, ಈತ್ ತೆಳು ದೀತೆ. ನೆಕ್ ನುಂಗೆಲ್ ಮೀನ್ಲ ಪಾಡೊಲಿ, ತೊರಕೆ ಪೂರ ತಿಕ್ಕುಂಡತೆ. ನುಂಗೆಲ್ ಮೀನ್ ಪಾಡ್ನ ಒಂಚೂರು ಪರಿಮಳ ಆಪುಂಡು. ಆಂಡ ಯಾನ್ ಇತ್ತೆ ಪಾಡುಜಿ. ನುಂಗೆಲ್ ಮೀನ್ ಪಾಡ್ನಲ ಎಡ್ಡೆ ಆಪುಂಡು, ಪರಿಯೆರೆ ಪೂರ ಎಡ್ಡೆ ಆಪುಂಡು. ತುಲೆ ಓಮದ ಸಾರು ಕೊದಿಯೊಂದು ಬತ್ತುಂಡು ತುಲೆ, ಶೋಕು ಕೊದಿಂಡು ತುಲೆ. ಇಂದೆಕ್ 2 ಸ್ಪೂನ್ ದಾತ್ ಉಪ್ಪು ಪಾಡಿ ಯಾನ್. ಶೋಕು ಕೊದಿನಂದು ನನ್ನ ಯಾವ ಕೊದಿನಂದು. ಮುಲ್ದುಲೆ ಅಮ್ಮನ ಉಪ್ಪುಲ ಬೆಯ್ಯೋಂದು ಬತ್ತುಂಡು. ತುಲೆ ಇಂದೆಂದು ದುಂಬುದ ಕುಡುಪು ಅಮ್ಮನ ಅಮ್ಮನ ಎಟ್ಟೆ ಕಬಿಡು ಅಂತೀನಿ. ಇತ್ತೆ ಬೇತೆ ಬೂರ್ದ ಬರ್ಪುನೆತೆ. ತುಲೆ ಇತ್ತೆ ನೆಟ್ ಕಬಿಡಿಯರ ಮಾತ ಅಮ್ಮಗ್ ಈಸಿ ಆಪೇದನು. ಇನ್ನ ಮೆಗ್ದಿಗೊಂಜಿ ಚೂರು ಟೇಸ್ಟ್ തീಯರೆ ಕೊರ್ಕಂದ್. ತುಲೆ ಇಂಚ ಆತನ್ ಪನ್ಪಲ್ ತೂಕ. ನೆನ್ನೆ ಖಾಲಿ ಪರ್ಂಡಲ ಎಡ್ಡೆ. ಡೆಲಿವರಿ ಆಯಿನ ಟೈಮುಡು ಕಾಂಡೆ, ಮಧ್ಯಾಹ್ನ, ಬಯ್ಯಡಂದು ಒಂಜಿಂಜಿ ಕಪ್ಪು ಪರ್ಂಡ ಎಡ್ಡೆ. ಉಂದು ಕುರ್ಕ ಇಂಚ ಆತ್ತಂಡು ಒಂದು ಪನ್ಪಲಾಲ್. ತೂಲಗೆ ಟೇಸ್ಟ್ ತುಲಗೆ ಇಂಚ ಆತಂದು ನನಗೆ. ಎಡೆ ಅದನ್ನ ದಾಲ ಫಾಲ್ಟ್ ಇತ್ತಂದ ಪನ. ಉಪ್ಪು ಪೂರ ಸರಿ ಆತಂಡ. ಸರಿ ಆತನ. ಖಾರ ಪೂರ ಸರಿ ಉಂಡು. ಶೋಕ. ಎಡೆ ಆತನತ. ಎಡಾತನ್ಗೆ ಅಲ್ಲಿ ಎಡಾತನ್ ಪಂಡ ಇಂಕ್ ಒಂಜಿ ಖುಷಿ ಆಪುಂಡು. ಅಂಚ ಪರೊಂದುಲ್ಲಾಲ್. ಅಂಚೆನೆ ನಿಕುಲ್ಲಾತೆ ಡೆಲಿವರಿ ಆಯಿನ ಟೈಮ್ నేను ಪೂರ ಪರಂಡ ಜೋಕ್ಲೆ ಶೀತ ಪೂರ ಆಪುಜಿ. ಅಂಚ ಎನ್ನ ಮಗಲ್ನ ಮುಲ್ಪ ಒಂಜಿ ಬೇತೆನೆ ಬೇಲೆ ಉಂದು ತಿರ್ತುಕುಲು ಒಂದು. ಅಂಚ ತೂಲೆ ಮೂಲು ಅಂದೆ ಮುಲ್ಕುಲೋಂದು ಉಪ್ಪಡ್ದ ಡಬ್ಬಿನ ಪತ್ತೊಂದು ಬೈದಲ್. ಕಣ್ಣಗೆ ಮುಟ್ಟುಂಡೈತೆ ಬುಲಿಪ್ಪು ಅಲ್ತುಲೆ. ತೂಲೆ ಮನ್ಪುತ್ತುಲೆ ಖಾರ ಆತಂದಿತ್ತೆ. ನಾನೈತೆ ಐಂದ್ ಎತ್ತದ ಅಲ್ಲೇನೊಂಜಿ ಕ್ಲೀನ್ ಮನ್ಪೊಡು, ಅಲ್ಲೇನೊಂಜಿ ಮೀಪೋಡು ಇತ್ತೆ. ಇತ್ತೆ ನನ್ನ ಮಗಲ್ ಬತ್ತೀರು ಸ್ಕೂಲ್ ಹುಡ್ದು. ಅರೆಗೆ ಹಾಫ್ ಡೇನಾ? ನಾನೇ ಹಾಫ್ ಡೇ ನಾನೆ. ಎಕ್ಸಾಮ್. ಎಕ್ಸಾಮ್ ಹೆಂಗೆ? ಎಕ್ಸಾಮ್ ಇನಿ? ಕನ್ನಡ. ಕನ್ನಡ ಈಜಿತ್ತನ? ಹಾ. ಬರೀತಾರ ಪೂರ? ಬರುತ್ತೆ. ಹಾಯ್ ಮನ್ಪ್ಲೆ ಬಾ. ಹಾಯ್. ಜೆ ಫ್ಯಾಮಿಲಿ ಬ್ಲಾಗ್ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಲಿ, ಶೇರ್ ಮಾಡ್ಲಿ, ಲೈಕ್ ಮಾಡ್ಲಿ. ಓ ಗುಡ್ಡು ಬಾಬಾ ಎನ್ನ ಮಗಲು. ಬಾಯ್ ಬಾಯ್. ನನ್ನ ಯಾಲ್ನ ಪಿದಡ್ನಿ ಅಂತೆ ಪೊರ್ತಾನಾಗ ಬೊಕ್ಕ ದಾದ ಪಂಡ ಇನ್ನಿತ ವಿಡಿಯೋ ಈತೆ. ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬಾಯ್ ಬಾಯ್. ಪಲ್ಲೆ ಬೆಲೆ ಜೋಕ್ಲೆ ಬಾಯ್ ಪಲ್ಲೆ ಬೆಲೆ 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 ಬೆಲೆ. ಬಾಯ್ ಬಾಯ್. ಬೆಲೆ ಇರ್ಬೇಕಾರ ಬೆಲೆ ಬೇಗಲಿ ಬೇಗಲಿ ಬೇಗಲಿ. ಅವ್ರು ಬರೋಂದು ಉಲ್ಲಿರಲ್ಪ. ತುಲೆ ಮಲ್ಲ ಬನಿಯನ್ ಪಾಡ್ದೆ ತುಲೆ. ಎಲ್ಲ ಬಂಗಾರ. ತುಲೆ ತುಲೆ ತುಲೆ. ಬಾಯ್ ಬಲ್ಲ, ಬಾಯ್ ಬಾಯ್ ಬಾಯ್.